ಸೊಲ್ಮೆಲು ನಮ್ಮ ಕುಡ್ಲಾತೊಳು ವಾರ್ತೆಲು ಯಾನ್ ಶೀಲಕುಂದರ್ ಇತ ವಾರ್ತೆ ದಿವರ ಮಂಗಳೂರು ರಿಫೈನರಿ ಆ್ಯಂಡ್ ಪೆಟ್ರೋಕೆಮಿಕಲ್ ಸಂಸ್ಥೆ MRPL ಇತ್ತದ ಪಣವು ವರ್ಷದ ಡಿಸೆಂಬರ್ಗೆ ಮುಗಿತಲಾಯಿನ ಮೂಜಿ ತಿಂಗೊಲ್ದ ಪೊರ್ತುಡು 445 ಕೋಟಿ ರೂಪಾಯಿ ಒಟ್ಟು ಲಾಭ ಮಲ್ದಂಡ ಜನವರಿ 14 ನಡತಿನ ಆಡಳಿತ ಮಂಡಳಿದ 272ನೇ ಸಭೆಟೆಯಿಂದೇನು ಒತ್ತೊಂದೇರ ಮಂಗಳೂರು ರಿಫೈನರಿ ಆ್ಯಂಡ್ ಪೆಟ್ರೋಕೆಮಿಕಲ್ ಸಂಸ್ಥೆ MRPL ಆಡಳಿತ ಮಂಡಳಿ ನಡಪಾಯಿನ 272ನೇ ಸಭೆಟ್ ಮೂಜಿ ತಿಂಗೊಲ್ದ ಮೂಜನೆ ಪಣವು ಬುಲಿಚಿಲ್ದ ಲೆಕ್ಕಪತ್ರಲೇನು ಒತ್ತೊಂದೇರ ಲೆಕ್ಕಪತ್ರದಂಚ ಡಿಸೆಂಬರ್ಗೆ ಅಕೀರಿಯಾಯಿನ ಮೂಜಿ ತಿಂಗೊಲ್ದ ಪೊರ್ತುಡು 445 ಕೋಟಿ ರೂಪಾಯಿ ಒಟ್ಟು ಲಾಭ ಮಲ್ದಂಡು ಕಂಪನಿ ಒಟ್ಟಿರುವ 9,720 ಕೋಟಿ ರೂಪಾಯಿ ವಹಿವಾಟು ನಡಪಾದ 2,214 ಕೋಟಿ ರೂಪಾಯಿ ತೆರಿಗೆ ಹಿಡಿದು ತುಂಬುದ ಲಾಭ ಪಡೆತಂಡು ಕರಿನ ಪಣವು ವರ್ಷದ ಒಂದುವೇ ಪೊರ್ತುಡು MRPL ಸಂಸ್ಥೆ 25,601 ಕೋಟಿ ರೂಪಾಯಿ ವಹಿವಾಟು ನಡಪಾದ 429 ಕೋಟಿ ರೂಪಾಯಿ ತೆರಿಗೆ ಹಿಡಿದುಂಬತ್ತದ ಲಾಭ ಬೊಕ್ಕ 304 ಕೋಟಿ ರೂಪಾಯಿ ಲಾಭ ದಾಖಲೆ ಮಲ್ದಂಡು ಇತ್ತದ ಪಣವು ಕಾಸು ವರ್ಷದ ಸುರುತ್ತ ಒರ್ಮ ತಿಂಗಳು ಸಂಸ್ಥೆ 76,651 ಕೋಟಿ ರೂಪಾಯಿ ವಹಿವಾಟು ನಡಪಾದ 1,816 ಕೋಟಿ ರೂಪಾಯಿ ಒಟ್ಟು ಲಾಭದ ದಾಖಲೆ ತೋಜಾತಂಡು ಸಂಸ್ಥೆದ ಒಟ್ಟು ಸಾಲದ ಪ್ರಮಾಣ 12,887 ಕೋಟಿ ರೂಪಾಯಿಲಿಡ್ದು 9,200 ಕೋಟಿ ರೂಪಾಯಿಗೆ ಜೈದಂಡು ಮೂಜಿ ತಿಂಗಳು ಸಂಸ್ಥೆ 47 ಲಕ್ಷ ಟನ್ನದಾತ್ ಕಚ್ಚಾ ತೈಲ ಸಂಸ್ಕರಣೆ ಮಲ್ತಿನಂಚ ಆತಂಡು ಕರಿನ ಪಣವು ವರ್ಷದ ಒಂದುವೇ ಪೊರ್ತುಡು ಈ ಪ್ರಮಾಣ ಕ್ರಮವಾದ 45 ಲಕ್ಷ ಟನ್ ಬೊಕ್ಕ 1,35 ಲಕ್ಷ ಟನ್ ಇತ್ತನಂದು ಸಂಸ್ಥೆದ ಪ್ರಕಟಣೆ ತಿರಿಪಾದಂಡು ಒಡಿಪು ಶ್ರೀಕೃಷ್ಣ ಮಠದ ಮಕರ ಸಂಕ್ರಾಂತಿ ಗಡ್ದದ ಉಚ್ಚಯದ ಮನದಾನಿ ಗುರುವಾರ ಪಗೇಲು ನಡಪುನ ಚೂರ್ಣೋತ್ಸವ ನಡೆತಂಡು ಒಡಿಪುಡು ಪುತ್ತಿಗೆ ಮಠಾಧೀಶರು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಪರ್ಯಾಯ ಮುಗಿಪು ನಡೆಮುಟ ಇತ್ತೆ ಒಡಿಪುಡು ನಿಚ್ಚಲ ಭಾರಿ ಸಂಭ್ರಮ ನಿಲೆ ಉರ್ದುಂಡು ವರ್ಷಲ ನಡಪವನ ಮಕರ ಸಂಕ್ರಾಂತಿ ಉಚ್ಚಯ ಬುಧಾರ ಗಡ್ದಡ್ ನಡಪಾದ ಮನದಾನಿ ಪಗೇಲ್ ನಡಪವನ ಚೂರ್ಣೋತ್ಸವ ಗುರುವಾರ ನಡೆತಂಡು ಊರು ಪರ ಊರ್ಲಿನ ಭಕ್ತಿಯರು ಪಾಲಿತ್ತುಂಡರು ಬ್ರಹ್ಮತೀರಡು ಒಡಿಪು ಶ್ರೀಕೃಷ್ಣ ಬೊಕ್ಕ ಮುಖ್ಯ ಪ್ರಾಣ ದೇವಿಯರ್ನ ಮೆರವಣಿಗೆ ನಡೆತಂಡು ಪುತ್ತಿಗೆ ಬೊಕ್ಕ ಪೇಜಾವರ ಮಠದ ಸ್ವಾಮೀಜಿಲು ಬ್ರಹ್ಮತೀರ್ಥ ಉಚ್ಚೇಡು ಪಾಲ್ದಿತ್ತುಂಡರು ಉಚ್ಚಯದ ಅಕ್ಕೀರಿಗೆ ಜಲಕ ಬೊಕ್ಕ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಅಟ್ಟಣೆ ಮಲ್ತದಿತ್ತರು ಕೊನೆ ತಿಂಗೊಲ್ಲ 4 ಪೂಪನಾನಿ ಐತಾರ ಪಂಡ ಜನವರಿ 15 ಹುಲ್ಲಿಕಾಂಡೆ ಶಿರೂರು ಮಠಾಧೀಶರ್ನ ಶ್ರೀಕೃಷ್ಣ ಮಠದ ಪರ್ಯಾಯ ಸುರುವಾಪುಂಡು ಬೆದ್ರದ ಸ್ವರಾಜ್ಯ ಮೈದಾನದ ನಡ್ತೊಂದು ಪುನಃ 85ನೇ ಅಖಿಲ ಭಾರತ ವಿಶ್ವವಿದ್ಯಾನಿಲಯ ಮಟ್ಟದ ಅಥ್ಲೆಟಿಕ್ಸ್ ಚಾಂಪಿಯನ್ಶಿಪ್ ಪಂತೊಡು 4ನೇ ದಿನ ಗುರುವಾರ ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಕೂಟ ಒಂಜಿ ಬೊಳ್ಳಿದ ಪದಕ ಪಡೆದು ಒಟ್ಟು ಗೆಂದಿನ ಪದಕ 13 ಏಳ್ದಂಡು ಬೆದ್ರದ ಸ್ವರಾಜ್ಯ ಮೈದಾನೋಡ್ ನಡ್ತೊಂದು ಪುನಃ 85ನೇ ಅಖಿಲ ಭಾರತ ವಿಶ್ವವಿದ್ಯಾನಿಲಯ ಮಟ್ಟದ ಅಥ್ಲೆಟಿಕ್ಸ್ ಚಾಂಪಿಯನ್ಶಿಪ್ ಪಂತುಡು 4ನೇ ದಿನ ಗುರುವಾರ ಅಂಜೋಲನ ವಿಭಾಗಡು 110 ಮೀಟರ್ ಹರ್ಡಲ್ಸ್ ಪೋಲ್ ವಾಲ್ಟ್ 1,500 ಮೀಟರ್ ಬಲಿಪು ಜಾವೆಲಿನ್ ಥ್ರೋ ಪಂತ ನಡೆತಂಡು ಪೊಂಜೋಲನ ವಿಭಾಗಡು ಪೋಲ್ ವಾಲ್ಟ್ 1,500 ಮೀಟರ್ ಬಲಿಪು 100 ಮೀಟರ್ ಹರ್ಡಲ್ಸ್ ಲಾಂಗ್ ಜಂಪ್ ಹೆಫ್ಟತ್ಲಾನ್ ಶಾರ್ಟ್ ಫುಟ್ ಪಂತ ನಡೆತಂಡು 4ನೇ ದಿನದ ಅಕ್ಕೀರಿಗೆ ತಮಿಳುನಾಡುದ ಮದ್ರಾಸ್ ವಿಶ್ವವಿದ್ಯಾನಿಲಯ 1ನೇ ಸ್ಥಾನಕ್ಕೆ ಮುಟ್ಟುದುಂಡು ಕುಡ್ಲಾ ವಿಶ್ವವಿದ್ಯಾನಿಲಯ 2ನೇ ಸ್ಥಾನಡುಂಡು ಅಂಜೋಲನ ಮಾರ್ಕ್ ಪಟ್ಟಿಡು ಮದ್ರಾಸ್ ಒಂಜೋಲನ ಮಾರ್ಕ್ ಪಟ್ಟಿಡು ಚಂಡೀಗಢ ವಿಶ್ವವಿದ್ಯಾನಿಲಯ ಮಿತ್ತ ಸ್ಥಾನ ಹೊಡಿತದು ಕುಡ್ಲಾ ವಿಶ್ವವಿದ್ಯಾನಿಲಯ ರನ್ನರ್ ಅಪ್ ಸ್ಥಾನ ಪಡೆತಂಡು ದೂರ ಲಾಗಿನ ಲಾಂಗ್ ಜಂಪ್ ಅಂತುಡು ಕುಡ್ಲಾ ವಿಶ್ವವಿದ್ಯಾನಿಲಯ ಕೂಟದ ಒಡಿಪು ಮೂಲದ ತೆಂಕನೆಡಿಯೂರು ಸರ್ಕಾರಿ ಕಾಲೇಜದ ದೇವಿಕಾ 2ನೇ ಸ್ಥಾನ ಗೆಂದದ ಬೊಳ್ಳಿದ ಪದಕಗೂ ಸಂದಿದೆರ ಅಂಚದ 3ನೇ ದಿನ 16 ಪದಕ ಇತ್ತಿನ ಕುಡ್ಲಾ ವಿಶ್ವವಿದ್ಯಾನಿಲಯ ಕೂಟ ಪದಕಲೇನು 13 ಏರಾದಂಡು
ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಶ್ರೀ ವೀರ ವೆಂಕಟೇಶ ದೇವರಿಗೆ ಜನವರಿ 14 ಬೇಕ ಸಹಸ್ರ ಕುಂಭಾಭಿಷೇಕ ನಡಪರೆ ಉಂಟು. ಆ ಲೆಕ್ಕೊಡು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ಗುರುವಾರ ಶುರುವಾತಂಡು. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಶ್ರೀ ವೀರ ವೆಂಕಟೇಶ ದೇವರಿಗೆ ಜನವರಿ 14 ಮೇಕ ಶ್ರೀ ಕಾಶಿಮಠ ಸಂಸ್ಥಾನದ ಶ್ರೀಮದ್ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯರದ್ದು ಸಹಸ್ರ ಕುಂಭಾಭಿಷೇಕ ನಡಪರೆಂಡು. ಶ್ರೀ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಜನ್ಮ ಶತಾಬ್ದಿಲೆ ಕೊಡು ಶ್ರೀ ಕಾಶಿಮಠ ಸಂಸ್ಥಾನದ ಆರಾಧ್ಯ ದೇವರೇ ಶ್ರೀ ವ್ಯಾಸ ರಘುಪತಿ ನರಸಿಂಹ ದೇವರಿಗೆ ಸಹಸ್ರ ಪವಮಾನ ಅಭಿಷೇಕ ನಡಪಾದ ಜನವರಿ 17 ಮಠ ಶ್ರೀ ವೀರ ವೆಂಕಟೇಶ ದೇವರಿಗೆ ಸಹಸ್ರ ಕುಂಭಾಭಿಷೇಕದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ಶ್ರೀಮದ್ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ದುಂಬಾಳ್ಟೆಡ್ ನಡತೊಂದುಂಡು. ಸುರುತ ದಿನ ಗುರುವಾರ ಕಾಂಡೆ ಯಜ್ಞ ಮಂಟಪಡು ಗುರು ಗಣಪತಿ ಪೂಜೆ ಗೌರಿ ಮಾತ್ರಿಕ ಪೂಜೆ ಮಂಟಪದ ಪ್ರತಿಷ್ಠೆ ಮತದ ಕೊಡಿಯರಾದ ಪ್ರಧಾನ ದೇವತಾ ಪೂಜೆ ನಡಪಾಯರು. ಮಧ್ಯಾಹ್ನ ಮಹಾಪೂಜೆ ಕರೆತು ನಡೆದು ಬೊಕ್ಕ ದೇವರು ಯಜ್ಞ ಮಂಟಪಗೂ ಬತ್ತದ ಯಜ್ಞ ಆರತಿ ಎಲ್ಯ ಮಟ್ಟದ ಪೂರ್ಣಾಹುತಿ ಮಟ್ಟೊಟ್ಟು ಮಧ್ಯಾಹ್ನದ ಪೂಜೆ ಹಿಡಿದು ಬೊಕ್ಕ ಗೋಪೂಜೆ ಮತ್ತದ ಗುರುಭಿಕ್ಷೆ ಸಮಾರಾಧನೆ ನಡತಂಡು. ರಾತ್ರಿ ದೀಪ ನಮಸ್ಕಾರ ರಾತ್ರಿದ ಪೂಜೆ ಬೊಳ್ಳಿ ಪಲ್ಲಂಕಿ ಬಿಚ್ಚೆಯ ಬಂಗಾರ ಗರುಡೋತ್ಸವ ನಡತಂಡು. ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರ ಅಡಿಗೆ ಬಾಲಕೃಷ್ಣ ಶೆಣೈ, ಮೊಕ್ತೇಸರರ ಎಂ ಸತೀಶ್ ಪ್ರಭು, ಕೆ ಗಣೇಶ್ ಕಾಮತ್, ಸಾವುಕಾರ್ ಎಂ ಕಿರಣ್ ಪೈ, ಎಂ ಜಗನ್ನಾಥ ಕಾಮತ್, ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ ಸೇರಿನಂಚ ಭಕ್ತರು ಈ ಪುಣ್ಯ ಕಾರ್ಯಡು ಪಾಲ್ದೊಂಡ್ಯರು. ಜನವರಿ 17 ಶನಿವಾರ ಕಾಂಡೆ ఒక 18 ಕಾಂಡೆ ಸಾನ್ನಿಧ್ಯ ಕಲಶಾಭಿಷೇಕ ಸೇರಿದು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಗಳು ನಡಪರೆ ಉಂಡು. 14 ಸೋಮವಾರ ಪುಲ್ಯ ಕಾಂಡೆ 4 ಗಂಟೆದಿಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯ ನಡಪಾದ 10 ಸಹಸ್ರ ಕುಂಭಾಭಿಷೇಕ ಶುರುವಾಯಿರುಂಡು. ಬೇಕರಿ ತನಸ್ಲನ್ನು ತಯಾರು ಮಲ್ಪನೇಟ್ ದುಂಬುಪ್ಪುನ ನವದುರ್ಗ ಫುಡ್ ಪ್ರಾಡಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ತೆನಸು ಸಂಸ್ಕರಣೆ ಬೊಕ ಮಿಶ್ರಣ ಸಂಸ್ಥೆದ ಉತ್ಪತ್ತಿಲು ಲೈಟ್ ಈಟ್ಸ್ ಬುಧವಾರ ಪಡುಬೇತ್ರ ನಂದಿಕುರುಡು ಮಾರ್ಕೆಟ್ಗೆ ಬಿಡುಗಡೆ ಆತಂಡು. ಬೇಕರಿ ತಿನಸ್ಲಿನ ತಯಾರು ಮಲ್ಪನೇಟ್ ದುಂಬುಪ್ಪುನ ನವದುರ್ಗ ಫುಡ್ ಪ್ರಾಡಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ತೆನಸು ಸಂಸ್ಕರಣೆ ಬೊಕ ಮಿಶ್ರಣ ಸಂಸ್ಥೆದ ಉತ್ಪತ್ತಿಲು ಲೈಟ್ ಈಟ್ಸ್ ಬುಧವಾರ ಮಾರ್ಕೆಟ್ಗೆ ಬಿಡುಗಡೆ ಮಲ್ತೆರ. ಪಡುಬೇತ್ರ ಕೈತಲ್ದ ನಂದಿಕೂರು ಕೈಗಾರಿಕಾ ಪ್ರದೇಶಡುಪ್ಪನ ಸಂಸ್ಥೆದ ಆಫೀಸ್ ಬೊಂಬೈ ಬಂಟರ್ನ ಸಂಘದ ಗುರುಕಾರ್ಯರು ಪ್ರವೀಣ್ ಭೋಜಶೆಟ್ಟಿ ಲೈಟ್ ಈಟ್ಸ್ ಉತ್ಪತ್ತಿಲಿನ ಮಾರ್ಕೆಟ್ಗೆ ಬಿಡುಗಡೆ ಮಲ್ತೆರ. ಪ್ರವೀಣ್ ಭೋಜಶೆಟ್ಟಿ ಪಾತಿಡ್ದು ಕರಿನ 4 ವರ್ಷಲಿಡ್ದ ನವದುರ್ಗ ಫುಡ್ ಪ್ರಾಡಕ್ಟ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆ ಎಡ್ಡೆ ಫ್ಯಾಕ್ಟರಿ ತಯಾರು ಮಲ್ತದ ಲೈಟ್ ಇಟ್ಸ್ಡ್ ಸುಮಾರು 25 ಬಗೆತ ರುಚಿತ ತನಸ್ಲನ್ ಮಾರ್ಕೆಟ್ಗೆ ಬಿಡುಗಡೆ ಮಲ್ದಂಡ. ನನ್ನದ 5 ವರ್ಷಲಿಡ್ 200 ಕೋಟಿಯರ್ದಲ ಹೆಚ್ಚ ವಹಿವಾಟು ನಡಪಾದ ನನಲಾತ ಎತ್ತರಗು ಬುಲೇದ್ ಕರಾವಳಿದ ಬಾರಿ ಎಡ್ಡೆ ಕಂಪನಿ ಪನ್ಪನ ಪೆರ್ಮೆಗೆ ಸಂದಡಂದು ಎಡ್ಡೆ ಪುವೈಕೇರ. ಸಂಸ್ಥೆದ ನಿರ್ದೇಶಕರು ಸತೀಶ್ ಶೆಟ್ಟಿ ಪಾತಿಡ್ದು ಕಂಪೆನಿಡಿ ಹವೆ ನಿಯಂತ್ರಣ ನುಡಿಯುತ್ತದೆ 50,000 ಚದರ ಅಡಿ ಮಲ್ಲ ಇತ್ಯದ ಮಟ್ಟದ ಉತ್ಪತ್ತಿ ಮಲ್ಪನ ಘಟಕ ಮಲ್ತೊಂದುಂಡು. ಪಡುಬೆದ್ರಡು 4 ವರ್ಷ ದುಂಬು ಘಟಕ ತಾಪನೆ ಆದಿತ್ತದ ನಿಚ್ಚಲ ಮಲ್ಲ ಮಟ್ಟಡು ಉತ್ಪತ್ತಿಲೇನ ತಯಾರು ಮಲ್ತೊಂದುಂಡು ಪಂಡೆರ. ಲೈಟ್ ಈಟ್ಸ್ ಭಾರಿ ಬೇಡಿಕೆದ ಬೇಕರಿ ತೆನಸಾದಿತ್ತದ ಎಡ್ಡೆ ಗುಣಮಟ್ಟದ ಬೇಕರಿ ಉತ್ಪತ್ತಿಲು ಮಫಿನ್ಲು ಬೊಕ ಕುಕೀಸ್ಲಿಡ್ ದೇಶದ ಗಿರಾಕಿಲೆನ ಒಡಲು ಗೆಂದುದಂಡ. ಸಂಸ್ಥೆಡ ರಸ್ಕ್, ಕಾರಿ ಬಟರ್ಸ್, ಮಫಿನ್ಸ್, ಸ್ಲೈಸ್ ಕೇಕ್, ಬಾರ್ ಕೇಕ್, ಕುಕ್ಕೀಸ್, ಸುರ್ತಿ ಬಟರ್, ಜೀರಾ ಖಾರಿ, ಬಟರ್ ಖಾರಿ, ಫ್ಲೇಮ್ ಕೇಕ್ ಬೊಕ 25 ಹೆಚ್ಚ ತನಸ್ಲಿನ ತಯಾರು ಮಲ್ತೊಂದುಂಡು. ಲೈಟ್ ಈಟ್ಸ್ ತನಸು ಬಿಡುಗಡೆದ ಪೊರ್ತುಡು ನಿರ್ದೇಶಕರಾಯಿನ ಸಂಜೀವ ಶೆಟ್ಟಿ, ಗುಣಪಾಲ ಶೆಟ್ಟಿ, ಉದಯ್ ಶೆಟ್ಟಿ, ವ್ಯವಹಾರ ಮುಖ್ಯಸ್ಥರ ಸುಧಾಕರ ದೇವರಾಜ್ ಇದ್ದರು. ನವದುರ್ಗ ಫುಡ್ ಪ್ರಾಡಕ್ಟ್ ಎಂಬ ಹೆಸರಿನಲ್ಲಿ ನಮ್ಮದೇ ಆದ ನಂದಿಕೂರಲ್ಲಿ ಸುಮಾರು 4 ವರ್ಷಗಳಿಂದ
ಅತ್ಯಂತ ಉತ್ತಮವಾದ ಫ್ಯಾಕ್ಟರಿಯನ್ನು ಸ್ಥಾಪಿಸಿ ಇವತ್ತು ಲೈಟ್ ಈಟ್ ಎಂಬ ಸುಮಾರು 25ಕ್ಕೂ ಅಧಿಕ ಅತ್ಯಂತ ಪರಿಶುದ್ಧ ಮತ್ತು ಸ್ವಾದಿಷ್ಟವಾದ ತಿನಿಸುಗಳನ್ನು ತಯಾರಿಕೆಯ ಬಿಡುಗಡೆಯ ಸಮಾರಂಭದಲ್ಲಿ ಶುಭಾಶಯವನ್ನು ಹೇಳುತ್ತಾ ಎಂಕಲ್ನ ನವದುರ್ಗ ಫುಡ್ಸ್ ಒಂದು ಶ್ರೀಚಕ್ರ ಗ್ರೂಪ್ದ ಒಂಜಿ ಪಾರ್ಟ್ ಇನಿ ಸಾಧಾರಣ ಅಧ್ಯಕ್ಷರ ಇಂಗಲು 1,000 ಜನಕ್ಕೆ ಮೂಲು ಒಂಜಿ ಎಂಪ್ಲಾಯ್ಮೆಂಟ್ ಕೊಡ್ತಾ ಪಂಡ್ರೆ ಇಂಕ ಬಾರಿ ಲಾಯ್ಕ್ ಖುಷಿಯ ಒಂದುಂಟು ಅಂಚನೆ ಅಧ್ಯಕ್ಷರ ಪನ್ಯಲ್ಕನೆ ನೆತ್ತ ಪ್ರಾಡಕ್ಟ್ ನನಾತ್ ಐನಾತ್ ಇಚ್ಚಾದ್ ನೆಟ್ ನನಾತ್ ಜನಗಳು ಬತ್ತದ ಐಟೆ ಕೆಲಸ ಮಂತದ ಅಕಲ್ನ ಫ್ಯಾಮಿಲಿ ತಕ್ಲೆಗಳ ಪೂರ ಕಲೆಗಳ ಎಡ್ಡೆ ಅವಡು ಬಂದು ಯಾನ್ ಪೂರ ಎಂಕಲ್ನ ಮ್ಯಾನೇಜ್ಮೆಂಟ್ ಲೆಟ್ಕೊಡು ಯಾನಕ್ಕೆ ಏನೊಂದು ಮನ್ಪೆ ಎಂಕಲ್ನ ಪ್ರಾಡಕ್ಟ್ ಬಾರಿ ಶೋಕುಡು ಬಾರಿ ಲೈಕ್ ಬೋಡಿತ್ತಿನ ಆರ್&ಡಿ ಮಂತದ ಎಂಗಳು ನೆನು ಪ್ರಾಡಕ್ಟ್ ಮಂದ ಅಂಚದ ಪುನಾಗ ಪೂರ ಕಡೆನ ರಿಕ್ವೆಸ್ಟ್ ನಿಕುಲು ಹೊರ ಟೇಸ್ಟ್ ಮನ್ಪುಲೆ ಟೇಸ್ಟ್ ಮಂತದ ಯಾನ್ ಖಂಡಿತವಾದ ಶೋರಲ್ಲೇ ಹೊರ ಚೆಕ್ ಮಂತಾಡ ಟೇಸ್ಟ್ ಮಂತಾಡ ಖಂಡಿತವಾದ ನಿಗಲಿಗೆ ಬಾರಿ ಲೈಕ್ ಆವ ಪ್ರಾಡಕ್ಟ್ ಅಖಿಲ ಭಾರತ ಬಿಲ್ಲವೇರ್ನ ಯೂನಿಯನ್ದ ನಿಲೆಟ್ ಕಡಿಯಿಡ್ದ ಜಾಗತಿಕ ಬಿರುವೇರ್ನ ಗೊಬ್ಬುದ ಕೂಟ ಕುಡ್ಲದ ನೆಹರು ಮೈದಾನುಡು ಜನವರಿ 15 ನಡಪರೆ ಉಂಡೊಂದು ಯೂನಿಯನ್ ಗುರ್ಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ ಪಂತೆರ ಅಖಿಲ ಭಾರತ ಬಿಲ್ಲವೇರ್ನ ಯೂನಿಯನ್ದ ಗುರ್ಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ ಕುಡ್ಲಾಡಿ ಸುದ್ದಿ ಮಾಧ್ಯಮದಕ್ಲಿಗೆ ಮಾಹಿತಿ ಕೊಡ್ದು ಯೂನಿಯನ್ದ ನಿಲಿಟ ಕಡಿಯಿಡ್ದ ಜಾಗತಿಕ ಬಿರುವೇರ್ನ ಗೊಬ್ಬುದ ಕೂಟ ಕುಡ್ಲದ ನೆಹರು ಮೈದಾನುಡು ಜನವರಿ 15 ನಡಪರೆ ಉಂಡು ಲೋಕಧರ್ಮದ ಕೂಟದಕ್ಲಿ ಒಂಜಿ ದಿನದ ಗೊಬ್ಬುದ ಕೂಟಡು ಪಾಲ್ದು ತಿನ್ನುವರಂದು ಪಂಡ್ಯರ ಜವಂದಿ ಸಮುದಾಯನು ಸಂಘಟನೆ ಮಲ್ಪನ ಉದ್ದೇಶಡು ಈ ಲೋಕಮಟ್ಟದ ಗೊಬ್ಬುದ ಕೂಟನು ದೀವೊಂದುಂಡು ವಿಶ್ವಕಪ್ ಪೊಂಜೋಲೆನ ಕಬಡಿಡು ಬಂಗಾರದ ಪದಕ ಗೆಂದಿನ ಭಾರತ ಕೂಟದ ಗೊಬ್ಬುದಾರ ಧನಲಕ್ಷ್ಮಿ ಪೂಜಾರಿಯರ್ನ ದುಂಬಾಳ್ತಿಡು ಜನವರಿ 15 ಕಾಂಡೆ 8 ಗಂಟೆಗೆ ಕ್ರೀಡಾ ಜ್ಯೋತಿ ಮೆರವಣಿಗೆ ಕುದ್ರೋಳಿಡ್ದು ನಾರಾಯಣಗುರು ಸರ್ಕಲ್ ಲಾಲ್ಬಾಗ್ ಕಾರ್ನಾಡ್ ಸದಾಶಿವ ಮಾರ್ಗ ಅದು ನೆಹರು ಮೈದಾನಗು ಮುಟ್ಟೆರೆ ಉಂಡು 9 ಗಂಟೆಗೂ ಕೂಟ ಉದಿಪನಾಪುಂಡು ಬಯ್ಯ ಆಜೆಕ್ ಮುಗಿತಲಾಯರುಂಡೊಂದು ಪಂಡೆರ ಅಂಜಲಿಗೆ ಬಲ್ಲು ಇಪ್ಪುನ ವಾಲಿಬಾಲ್ ಪೊಂಜೋಲೆಗೆ ಬಲ್ಲು ಇಪ್ಪುನ ಥ್ರೋಬಾಲ್ ಬಯ್ಯಗ ಪೊಂಜೋಲೆಗೆ ಬೊಕ ಅಂಜೋಲೆಗೆ ಇಸೇಸ ಗೊಬ್ಬುಲೆಂದಿ ಒಂದುಂಡು ಒಟ್ಟು 25,000 ಜನ ಪಾಲ್ದಿತ್ತೊನ್ನ ಅಂದಾಜು ಉಂಡು ಗೊಬ್ಬುದಕ್ಲಿಗೆ ವನಸ್ಸೆಡ್ದು ಉಪಚಾರ ಅಟ್ಟಣೆ ಮಲ್ದಣಂದ ನವೀನ್ ಚಂದ್ರ ಡಿ ಸುವರ್ಣ ತೆರಿಪಾಯರ ಅಖಿಲ ಭಾರತ ಬಿರುವೇರೆ ಯೂನಿಯನ್ ಸಂಚಾಲಕರು ಸದಾನಂದ ಪೂಜಾರಿ ಪಣವ್ ಗುರ್ಕಾರ್ಯರು ಜಯಪ್ರಕಾಶ್ ಪೊಂಜೋ ಘಟಕದ ಗುರ್ಕಾರ್ಯ ಸುಮಲತಾ ಎನ್ ಡಿ ಸುವರ್ಣ ಪ್ರಧಾನ ಕಾರ್ಯಂತರ ಜೀವನ್ ಕುಮಾರ್ ಸುದ್ದಿ ಕೊಟ್ಟೊಡಿತ್ತರ. ಈ ನಮ್ಮ ಪಂದ್ಯಾಟ ಬೆಳಿಗ್ಗೆ ಪ್ರಾರಂಭವಾಗಿ ಸಾಯಂಕಾಲವರೆಗಿದೆ. ಬೆಳಿಗ್ಗೆ ಉದ್ಘಾಟನಾ ಕಾರ್ಯಕ್ರಮ ಮಂಗಳೂರಿನ ನೆಹರು ಮೈದಾನಲ್ಲಿ ಸರಿಯಾಗಿ 9 ಗಂಟೆಗೆ ಸರಿಯಾಗಿ ನಡೆಯಲಿದ್ದು, ತದನಂತರ ಸಾಯಂಕಾಲದ ಸಮಾರೋಪ ಸಮಾರಂಭ ಅದೇ ನೆಹರು ಮೈದಾನಲ್ಲಿ 6 ಗಂಟೆಗೆ ನಡೆಯಲಿಕ್ಕಿದೆ. ಈ ಜಾಗತಿಕ ಬಿಲ್ಲವರ ಕ್ರೀಡೋತ್ಸವದ ಜೊತೆಯಲ್ಲಿ ಬೆಳಿಗ್ಗೆ ಇದರ ಕ್ರೀಡಾ ಜ್ಯೋತಿಯನ್ನು ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಇಲ್ಲಿಂದ ಕ್ರೀಡಾ ಜ್ಯೋತಿ ಮೆರವಣಿಗೆ ಭವ್ಯ ಒಂದು ವಾಹನ ಜಾಥದೊಂದಿಗೆ ಅಲ್ಲಿಂದ ಹೊರಟು ನಮ್ಮ ಮಣ್ಣಗುಡ್ಡ, ನಾರಾಯಣಗುರು ಸರ್ಕಲ್, MG ರೋಡ್, ನವಭಾರತ್ ಸರ್ಕಲ್ ಮತ್ತು ಹಂಪಂಕಟ್ಟಾಗಿ ನೆಹರು ಮೈದಾನ್ ತಲುಪಲಿಕ್ಕಿದೆ. ಕುಡ್ಲದ ಉರ್ವಾ ಚಿಲಿಂಬಿ ಅರಸು ಎಂಟರ್ಪ್ರೈಸಸ್ ದ ಮೆಗಾ ಲಕ್ಕಿ ಸ್ಕೀಮ್ ಸೀಸನ್ 14 ಲಕ್ಕಿ ಡ್ರಾ ಸಂಸ್ಥೆದ ಆಫೀಸ್ ನಡೆತಂಡ ಬಂಪರ್ ಇನಾಮು ಬೆಲೆ ಬಾಲುನ ಬಂಗಾರ ತಂಡ ಐಫೋನ್ 1334 ನಂಬರದ ಶ್ರೀನಿವಾಸ ಪೂಜಾರಿ ಪನ್ಪನರೆಗೆ ಪೋತುಂಡು. ಕುಡ್ಲದ ಉರ್ವಾ ಚಿಲಿಂಬಿ ಅರಸು ಎಂಟರ್ಪ್ರೈಸಸ್ ದ ಮೆಗಾ ಲಕ್ಕಿ ಸ್ಕೀಮ್ ಸೀಸನ್ 14 ಲಕ್ಕಿ ಡ್ರಾ ಸಂಸ್ಥೆದ ಆಫೀಸ್ ನಡೆತಂಡ ಬಿನ್ನೆರ್ ಪೂರ್ಣಿಮಾ ಗಣೇಶ್ ಅದೃಷ್ಟ ಚೀಟಿದಿತ್ತೆರ 10 ತಾರೀಕು ದುಂಬು ಕಾಸು ಕಟ್ಟಿದಿನ ಸದಸ್ಯರಿಗೆ ಇಸೆ ಸಾಯಿನ ಸರ್ಪ್ರೈಸ್ ಗಿಫ್ಟ್ ಕೊರೊಂದಿತ್ತದ. ಸರ್ಪ್ರೈಸ್ ನಮ್ಮ ವಾಷಿಂಗ್ ಮಿಷಿನ್ 1186 ನಂಬರದ ಅಂಶು ಆಚಾರ್ಯ ಕುಂದಾಪುರ ಬೊಕ ಟೈಲರಿಂಗ್ ಮಿಷನ್ 1 ನಂಬರದ ಸ್ಮಯನ್ ದೇವಾಡಿಗದ ತೊಂಡೆರ ಎಡ್ಡ ಬಿಲೆ ಬಾಲುನ ಬಂಗಾರ ತಂಡ ಐಫೋನ್ ಬಂಪರ್ ಇನಾಮು 1334 ನಂಬರದ ಶ್ರೀನಿವಾಸ ಪೂಜಾರಿ ಪನ್ಪುನಾರ್ ಗೆಂದಿದೆರ. ಸುರುತ್ತ ಸರ್ತಿ ಬಂಪರ್ ಇನಾಮ್ ಬತ್ತಿನ ಬಗೆಟ್ ಶ್ರೀನಿವಾಸ ಪೂಜಾರಿ ಮೆಚ್ಚಿಗೆ ತೆರಿಪಾಯರ ಅರಸು ಎಂಟರ್ಪ್ರೈಸಸ್ ಯಜಮಾನಿರು ಮನೋಜ್ ಅರಸು ಬಕ ರಾಮಚಂದ್ರ ಸಾಲಿಯನ್ ಕೊಟ್ಟಾರ ಬಕ ಗಿರಾಕಿಲು ಅದೃಷ್ಟ ಚೀಟಿದೆ ಪುನಃ ಪೊರ್ತೊಡಿತ್ತೆರ.
ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮದ ಜೇರ್ಲಗುಡ್ಡೆ ಕೂಸಪ್ಪ ಬೊಕ ಪ್ರೇಮಲತ ಮಕ್ಳಿನ ಮಗಲು ನಿಶ್ಮಿತಾ ದೇಶ ಸೇವೆದ ಸೈನ್ಯಗು ಪಿದ್ದಾಡ್ನ ಪುರ್ತುಡು ಮಣಿಕಂಠ ಭಜನಾ ಮಂದಿರಡು ಮಕರ ಸಂಕ್ರಾಂತಿ ಸಂಭ್ರಮಡು ಸಮ್ಮನದ ಮರ್ಯಾದೆ ಮಲ್ತದ ಮೆಚ್ಚುಗೆ ತೆರಿಪಾದರು. ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮದ ಜೇರ್ಲಗುಡ್ಡೆ ಕೂಸಪ್ಪ ಬೊಕ ಪ್ರೇಮಲತ ಮಕ್ಳಿನ ಮಗಲ ನಿಶ್ಮಿತಾ ದೇಶ ಸೇವೆದ ಸೈನ್ಯಗು ಪಿದಾಡ್ನ ಈ ಪೊರ್ತುಡು ಮಣಿಕಂಠ ಭಜನಾ ಮಂದಿರಡು ಮಕರ ಸಂಕ್ರಾಂತಿ ಸಂಭ್ರಮಡು ಸಮ್ಮನದ ಮರ್ಯಾದೆ ಮಲ್ತೆರ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸದಸ್ಯರ ದಾಮೋದರ್ ನೆತ್ತರ್ಕೆರೆ ಮಣಿಕಂಠ ಭಜನಾ ಮಂದಿರದ ಪದಾಧಿಕಾರಿಗಳು ಮಾತಾ ಸದಸ್ಯರು ಈ ಪೊರ್ತುಡಿದ್ದರು. ಮಿಲಿಟರಿ ಭಯೋತ್ಪಾದಕನ ವೇಷರು ಬತ್ತಿದ ಆಕ್ರಮಣವಾದ ಅವಳು ಡೇರೆಪಾಳದ ಕುಲ್ಲಿನಂಚಿನ ಸಂದರ್ಭದಲ್ಲಿ ಅವಂಜಿ ಆಯ್ನೆ ಮಿತಾರ್ನ ಬಂಡ ವಿಶೇಷ ಸಾಹಸ ಅಂಚಿನ ಜಾಗಕ್ಕೆ ಹೋದು ಅಕ್ಲಿನ ಆ ಒಂಜಿ ಶಿಬಿರ ಧ್ವಂಸ ಮಾಡ್ತದೆ. ಆ ಜಾಗನ ಪಿರ ಹೊರತು ಕೊರ್ತಿನಂಚಿನ ಶ್ರೇಷ್ಠತೆ ನಮ್ಮ ಸೈನಿಕರಿಗೆ ಅಂಚಿನ ಆ ಸೈನ್ಯರೇ ಕೆಲಸ ಮಲ್ಪೇರಿನ ಪೋಂದಿಲ್ಲ ಅಂಕ ಮಾತ್ರ ಆ ಅವಕಾಶ ಇಜ್ಜಿ ಅರೆಗೆ ಆ ಅವಕಾಶ ಸಿಗಲಿಲ್ಲ ನಮ್ಮ ಆ ಅವಕಾಶ ಅನ್ನ ಅರಗತಿಕ್ಕಿನ ಅವಕಾಶ ಆ ದೇಶ ಮಾತಿನ ಸೇವೆ ಮಲ್ಪಂಚಿನ ಒಂದು ಭಾಗ್ಯ ಆ ದೇವರಿಗೆ ಅತ್ಯುನ್ನತ ಪದವಿನ ಪಡೆಪಿನಂಚಿನ ಸೈನ್ಯದ ಅತ್ಯುನ್ನತ ಪದವಿ ಪಡೆಪಿನಂಚಿನ ಒಂಜಿ ಶಕ್ತಿನ ದೇವರಿಗೆ ಕರುಣಿಸೋಡಿ ಕೂಡ SI ಪೋಸ್ಟ್ ಟ್ರೈ ಮಾಡುತ್ತೆ 545 ಪೋಸ್ಟ್ ಬುಡ್ದಿತ್ತೇರು ಐಟ್ಲ ಆದಿತ್ತೇನೆಂದ ಬೊಕ ಗೌರ್ಮೆಂಟ್ ದಾನ ಇಶ್ಯೂ ಆದಿತ್ತಂಡ ಸೊ ಅವು ಪೂರಾ ಸೆಲೆಕ್ಷನ್ ಆಗ್ಬೇಕ ಪೂರಾ ನೋಟಿಫಿಕೇಶನ್ ಕ್ಯಾನ್ಸಲ್ ಮಾಡ್ತೇರು ಐಕೋಸ್ಕರ ಯಾನ್ ಬತ್ತಿನ ಕಷ್ಟ ಆತಿತ್ತ ಮಸ್ತ್ ಬತ್ತಿತ್ತೆ ಸೊ ಮಲ್ಲಿಜ್ಜಿ ಐಡ್ ಎಡ್ಡೆ ಕುಂತಿಕ್ಕಂಡ್ ದೇಶಗೋಸ್ಕರ ಸೇವ್ ಮನ್ಪುನಂಚಿನ ಎನ್ನ ಪೇರೆಂಟ್ಸ್ ಎನ್ನ ಪೊಪ್ಪ ಹಿಂಗ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಒರ್ತಿ ಮುಲ್ಪ ಇತ್ತಿಜ್ ಎಕ್ಸಾಮ್ ದೂರ ದೂರ ಇತ್ತಂಡ್ ಬಳ್ಳಾರಿ ಹಾಸನ ಕೋಲಾರ್ ಅಡೆ ಪೂರ ಒರ್ತಿನ ಕಡಪು ಹೊಂದಿತ್ತೇರು ಮಸ್ತ್ ಧೈರ್ಯ ಪಿನಾಲ್ ಅನ್ಸಿನ ಏನ ಊರ್ದ ಅಪ್ಪ ರಾಜರಾಜೇಶ್ವರ ಎನ್ನಿದು ಅರಣೊಂಜಿ ಏನಂಡ ವಾ ಊರಿಗೂ ಒರ್ತಿ ಪೋದ್ ಬರುವಲ್ಲಿ ಯಾನ ಒಂಜಿ ಬೆಸ್ಟ್ ಉದಾಹರಣೆ ಏನ ಪೊಪ್ಪಮ್ಮಗ ಆತ ಎಜುಕೇಶನ್ ನಿಜಾಕ್ಲಿ ಗಾಲ ಗೊತ್ತಿತ್ತು ಜೈತ ಬಗ್ಗೆ ಅವೇ ಅರ್ನ ಒಂಜಿ ಯಾದವಣ್ಣಂತದೊಂಜಿ ಮಸ್ತ್ ಮೋಟಿವೇಟ್ ಆದಿತ್ತೇನೆ ಇಂಕ್ ಅರ್ನಂಚನೆ ಅನೊಂಜಿ ಓಡ್ ಬಂದ್ ಸೊ ನಾನ್ ಬೇಲೆ ಮಂತೊಂದು ಅನ್ಸ ಎಕ್ಸಾಮ್ ಲ ಬರೆಯೊಂದಿತ್ತೆ ಅಪ್ಪೆನ ಅನುಗ್ರಹ ಇಂಕ ಅವ್ ಬೇಲ ಅಂಡ್ ಇತ್ತೆಲ ಅಂಚೆ ನಾನು ಟ್ರೈನಿಂಗ್ ಮುಗಿದ ಒಂಜಿ ಟ್ರೈನ್ಡ್ ಸೋಲ್ಜರ್ ಆಗಿ ಅನಿಕನೆದಿರುಲ್ಲೆ. ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಯೋಗ ವೃಂದದ ಬಂಗಾರ್ ಪರ್ವದ ಆಚರಣೆಲೆ ಕೊಡು ಬಪ್ಪನಾಡು ಕ್ಷೇತ್ರಡು 43 ದಿನದ ಸಂಧ್ಯಾ ಭಜನ ಮುಗಿತದ ಇತ್ತೆ 7 ದಿನದ ಭಜನಾ ಸಪ್ತಾಹ ಶುರುವಾತಂಡ ಗುರುವಾರ ಸಪ್ತಾಹ ಉದಿಪನಾಂಡ್. ಮೂಲ್ಕಿ ಸೀಮೆದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಯೋಗ ವೃಂದದ 5ನೇ ವರ್ಷದ ಬಂಗಾರ್ ಪರ್ವದ ಆಚರಣೆಯಲ್ಲಿ ಕೂಡ ಬಪ್ಪನಾಡು ಕ್ಷೇತ್ರಡು ಡಿಸೆಂಬರ್ 3 ಜನವರಿ 14 ಸಂಧ್ಯಾ ಭಜನೆ ಬೈಯಗ ಹಾಜರಿಡ್ದು ಎನ್ಮರೆ ಮುಟ ನಡತಂಡ ಗುರುವಾರ 7 ದಿನದ ಭಜನೆ ಸಪ್ತಾಹ ಉದಿಪನ ಮಲ್ತೆರ ತುಡಾರ ಬಲ್ಪು ಪತ್ತಾದ ಸಪ್ತಾಹ ಶುರುವಾಂಡ್ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನುವಂಶಿಕ ಮುಕ್ತೇಸರರು ಎಂ ದುಗ್ಗಣ್ಣ ಸಾವಂತರಸರ ಕಾರ್ಯತೋವನಾಧಿಕಾರಿ ಶ್ವೇತಾ ಪಳ್ಳಿ ಗೋಪಾಲಕೃಷ್ಣ ತಂತ್ರಿ ಕಾರ್ನಾಡ್ ಹರಿಹರ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು MS ಅರವಿಂದ ಪೂಂಜ ಪ್ರಧಾನ ಪೂಜೆ ಮಲ್ಪನ ಶ್ರೀಪತಿ ಉಪಾಧ್ಯಾಯರ ನರಸಿಂಹ ಭಟ್ ನಗರ ಪಂಚಾಯತ್ ಗುರುಕಾರ್ಯರು ಸತೀಶ್ ಅಂಜನ್ ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರ ಲೀಲಾಕ್ಷ ಬಿ ಕರ್ಕೇರ ಈ ಪೊರ್ತುಡಿತ್ತೆರ ಬೇತೆ ಬೇತೆ ಭಜನಾ ಮಂಡಲದಕ್ಕಲು ಪಾಲ್ದಿತ್ತೊಂದು 7 ದಿನದ ಭಜನಾ ಸಪ್ತಾಹ ನಡೆತೊಂದುಂಡು. सहस्रज्योतितं वृक्षबीजं प्रलय जलदीनादं कल्पकृत्वन्
ಅದ್ಯ ಶಿವ ಗೌರಿ ಗಜಾನನ ಅದ್ಯ ಶಿವ ಗೌರಿ ಗಜಾನನ ತಾಂಡವ ಕುಡ್ಲ ಅತ್ತಾವರದ ಅರಸು ಮಣ್ಣದ್ದಾಯ ದೈವಸ್ಥಾನದ ಅಂಗಣಗೂ ಇಂಟರ್ಲಾಕ್ ಪಾಡ್ಯರೆ ಮೂರ್ತ ಮಲ್ಪನ ಕಾರ್ಯಕ್ರಮ ಶಾಸಕರು ವೇದವ್ಯಾಸ ಕಾಮತ್ಕೂರ್ ಕಾರ್ಮೆಡ್ ನಡೆತಂಡ ಕುಡ್ಲ ಅತ್ತಾವರದ ಅರಸು ಮಣ್ಣದ್ದಾಯ ದೈವಸ್ಥಾನದ ಸುತ್ತಲ ಇಂಟರ್ಲಾಕ್ ಪಾಡ್ಯರೆ ಮೂರ್ತ ಮಲ್ಪನ ಕಾರ್ಯಕ್ರಮ ಶಾಸಕರು ವೇದವ್ಯಾಸ ಕಾಮತ್ಕೂರ್ ಕಾರ್ಮೆಡ್ ನಡೆತಂಡ ತಾರಾಯದರ್ಥದ ಪಿಕ್ಕಾಸ್ ಪಾಡ್ನ ಕಾರ್ಯಗೂ ಚಾಲನೆ ಕೊರಿಯರ ಈ ಪೊರ್ತುಡು ವೇದವ್ಯಾಸ ಡಿ ಕಾಮತ್ ಪಾತ್ರೆಡ್ದು ಪುದರ್ ಪೊಯ್ ಈ ಕ್ಷೇತ್ರಗೂ ದಿಂಜೆ ಜನ ಭಕ್ತಿರು ಬರೊಂದುಲ್ಲೆರ್ ಇಂಚಿನ ಕ್ಷೇತ್ರಗೂ ಒಂಜಾತ ಅಭಿವೃದ್ಧಿ ಕೆಲಸ ನಡಪಡಾತಂಡ ಶಾಸಕರ್ನ ಪ್ರದೇಶ ಅಭಿವೃದ್ಧಿ ನಿಧಿರ್ದು 21 ಲಕ್ಷದಾತ ಅನುದಾನ ಹೊಂದಾಣಿಕೆ ಮಲ್ತದಡಂದು ಪಂಡ್ಯರ ದೊಂಬುದಮೇಯರ್ ದಿವಾಕರ ಪಾಂಡೀಶ್ವರ ಪಾತ್ರೆಡ್ದು ಶಾಸಕರಿಡ್ದು ಎಡ್ಡ ಕಾರ್ಯಲು ನಡತುಂದಿತ್ತದು ದೇವಸ್ಥಾನಲ್ಲಿಗೆ ಆರ್ಕೂರ್ನ ಕೊಡುಗೆ ಪಲ ನೆಂಪು ಮಲ್ಪನ ಅದು ಉಂಡೊಂದು ಪಂಡ್ಯರ ಅತ್ತವರ ಅರಸು ಮಣ್ಣಂತಾಯ ದೈವಸ್ಥಾನದ ಆಡಳಿತ ಮುಕ್ತೇಸರರ ವಿದ್ಯಾಧರ ಪ್ರದೀಪ್ ಹಿತೇಶ್ ಅತ್ತವರ ಈ ಪೊರ್ತುಡು ನೂತನವಾಗಿ ಒಂದು ಇಂಟರ್ಲಾಕ್ ಅನ್ನು ಅಳವಡಿಸಿಕೊಳ್ಬೇಕು ಅಂತ ಹೇಳುವಂಥ ಆ ಒಂದು ವಿಶೇಷವಾದಂಥ ಚಿಂತನೆಯನ್ನು ಆಡಳಿತ ಮಂಡಳಿ ಇರ್ಬೋದು, ಕುಟುಂಬದ ಸದಸ್ಯರುಗಳಿರ್ಬೋದು, ಈ ಭಾಗದ ಎಲ್ಲ ಭಗವದ್ ಭಕ್ತರು ಸೇರಿಕೊಂಡು ನಿರ್ಧಾರ ಮಾಡಿ ಒಂದು ಇಂಟರ್ಲಾಕನ್ನು ಅಳವಡಿಸುವಂಥ ಒಂದು ಚಿಂತನೆಯನ್ನು ಮಾಡಿ ಅದನ್ನು ನಮ್ಮ ಗೌರವಾನ್ವಿತ ಈ ಭಾಗದ ಮಹಾನಗರ ಪಾಲಿಕೆ ಸದಸ್ಯರು ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರರ ಗಮನ ತಂದರು. ಇಲ್ಲಿ ಇಂಟರ್ಲಾಕ್ ಅಳವಡಿಸುವಂಥ ಕೆಲಸ ಕಾರ್ಯಗಳಿಗೆ ಇವತ್ತು ಎಲ್ಲರೂ ಸೇರಿಕೊಂಡು ಶಾಸಕರ ಪ್ರದೇಶಾಭಿವೃದ್ಧಿಯಿಂದ ಈಗ ಸರಿಸುಮಾರು 20-22 ಲಕ್ಷ ರೂಪಾಯಿ ಕಾಮಗಾರಿಗಳನ್ನು ಕೈಗೆತ್ತಿಕೊಳ್ಳುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡ್ತಾ ಇದ್ದೀವಿ. ನಾನು ಈ ಎಲ್ಲ ಅತ್ತಾವರ ಗ್ರಾಮಸ್ಥರ ಪರವಾಗಿ ನಮ್ಮ ಶಾಸಕರಿಗೆ ನಾನು ಧನ್ಯವಾದ ತಿಳಿಸ್ತಾ ಇದ್ದೇನೆ. ನಮ್ಮ ಶಾಸಕರು ಈಗ ಬೇರೆ ಯಾರ ನಿಧಿಯಲ್ಲೂ ಇಷ್ಟು ಕೆಲಸ ಆಗಲಿಲ್ಲ. ನಮ್ಮ ಶಾಸಕರ ನಿಧಿಯಲ್ಲಿ ಎಲ್ಲ ದೇವಸ್ಥಾನಕ್ಕೆ ಅವರ ಅನುದಾನ ಒದಗಿಸಿದ್ದಾರೆ. ದೇವರು ಅವರಿಗೆ ಇನ್ನೂ ಹೆಚ್ಚಿನ ಆರೋಗ್ಯ ಆಯುಷ್ಯ ಕೊಡಲಿ ಮತ್ತು ಎಲ್ಲ ಈ ಕೆಲಸ ಆದಷ್ಟು ಬೇಗ ನೆರವೇರಲಿ. ಒಡಿಪು ಶ್ರೀ ಕೃಷ್ಣ ಮಠದ ಶಿರೂರು ಮಠ ಪರ್ಯಾಯ ಜನವರಿ 15 ಮೇಕು ಪುಲ್ಯ ಕಾಂಡೇಸರು ಆಯರೇತದ ಆಲೆಕ್ಕೋಡು ಕುಡ್ಲಾರ್ದು ಪುದೆ ಕಾಣಿಕೆ ಒಪ್ಸಾದೆರ ಶರವು ಕ್ಷೇತ್ರಡು ಶ್ರೀ ರಾಘವೇಂದ್ರ ಶಾಸ್ತ್ರಿಲು ಗುರುವಾರ ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೆರ. ಒಡಿಪು ಶ್ರೀ ಕೃಷ್ಣ ಮಠದ ಶಿರೂರು ಮಠ ಪರ್ಯಾಯ ಜನವರಿ 15 ಮೇಕು ಪುಲ್ಯ ಕಾಂಡೆ ಶುರುವಾಯಿರುತ್ತದೆ. ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಸರ್ವಜ್ಞ ಪೀಠ ಎರುವೆರ ಆಲೆಕ್ಕೊಡು ಕುಡ್ಲಾರ್ದು ಪುದೆ ಕಾಣಿಕೆ ಗುರುವಾರ ಒಪ್ಸಾದಂಡು ಶರವು ಕ್ಷೇತ್ರಡು ಆಡಳಿತ ಮುಕ್ತೇಸರರ ಶ್ರೀ ರಾಘವೇಂದ್ರ ಶಾಸ್ತ್ರಿಲು ತೊಡರ ಪುಲ್ಪು ಪತ್ತಾದ ತಾರೈದರ್ಥದ ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೆರ. ನಂಕಿತ್ತೆ ಸಂಭ್ರಮದ ದಿನಕುಲು ಹಿಂದೂ ಧರ್ಮ ಉರಿಯುಡು ಪನ್ಪನ ದಿಟ್ಟೆಡು ಎಡ್ಡ ಕಟ್ಟಳೆನ ಒಡಿಪುಡು ಪಾಡೊಂದೆರ ಪರ್ಯಾಯದ ಮೆರವಣಿಗೆಯನ್ನು ಮುಲ್ಪಡದೆ ನಡಪಾವುಡೊಂದು ಶಾಸ್ತ್ರಿಲು ಪಂಡೆರ. ಶಾರದಾ ವಿದ್ಯಾಲಯದ ಗುರುಕಾರ್ಯರು ಪ್ರೊಫೆಸರ್ ಎಂಬಿ ಪುರಾಣಿ, ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ ಕಲ್ಕುರ, ದುಂಬುದ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು, ಕದ್ರಾ ಮಲ್ಲಿಕಾ ಕಲಾವೃಂದದ ಸುಧಾಕರ ರಾವ್ ಪೇಜವರ ಈ ಪೊರ್ತುಡಿದ್ದರು. ಪ್ರತಿ ವರ್ಷದ ಸಾಧಾರಣ 40 ವರ್ಷದಿಂದ ಆ ಪರ್ಯಾಯಕ್ಕೆ ನಮ್ಮಲ್ಲಿಂದ ಹೊರದಿಬ್ಬನ ಅಂತೇಳಿ ಕೊಟ್ಟಿರ್ತೀವಿ. ಯಾಕಂತ ಹೇಳಿದ್ರೆ ದೇವರ ಸೇವೆ ಮಾಡಲಿಕ್ಕೆ ಅವಕಾಶ ಸಿಕ್ಕುವುದೇ ದೊಡ್ಡ ಸಂಗತಿ. ಅದರಲ್ಲಿ ನಮ್ಮನ್ನು ನಾವು ತೊಡಗಿಸಿದಾಗ ನಮ್ಮ ಸಣ್ಣ ಕಾಣಿಕೆಯಿಂದಾಗಿ ದೇವರ ಕೆಲಸ ಚೆನ್ನಾಗಿ ನಡೆಯುತ್ತದೆ. ಒಟ್ಟಿಗೆ ನಮಗೂ ಅದರ ಪುಣ್ಯ ಸ್ವಲ್ಪ ಬರಲಿ. 2 ವರ್ಷಗಳ ಹಿಂದೆ ಇದೇ ಸ್ಥಳದಿಂದ ನಾವು ಗುತ್ತಿಗೆ ಶ್ರೀಗಳಿಗೆ ಅಂತಾರಾಷ್ಟ್ರೀಯವಾಗಿ ಜಗದ್ಗುರು ಮಧ್ವಾಚಾರ್ಯ ಚಿಂತನೆಯನ್ನು, ಅದರಲ್ಲೂ ವಿಶೇಷವಾಗಿ ಭಗವದ್ಗೀತೆಯ ಆ ಪರಿಮಳದ ಸುಗಂಧವನ್ನು
ವಿಶ್ವದಾದ್ಯಂತ ಸಂಭ್ರಮಿಸಿದವರು ಗುತ್ತಿಗೆ ಶ್ರೀಗಳು. ಆ 2 ಶ್ರೀಗಳು ಬಹುಶಃ ಮಾಡಿದಂಥ ಸೇವೆ ಪ್ರಧಾನಮಂತ್ರಿ ಮೋದಿಯವರೇ ಬರಬೇಕಾಯಿತು ಉಡುಪಿಗೆ. ಮೋದಿಯವರೇ ಬಂದು ವಿಶ್ವೇಶತೀರ್ಥ ಶ್ರೀಪಾದಂಗಳವರನ್ನು, ಡಾಕ್ಟರ್ ವಿ ಎಸ್ ಆಚಾರ್ಯರವರನ್ನು ನೆನೆದು ಎಲ್ಲದಕ್ಕೂ ಆರಂಭಿಕ ಕೇಂದ್ರ ಅದು ಉಡುಪಿ ಎನ್ನುವಂಥದ್ದನ್ನು ಅವರು ಉಲ್ಲೇಖ ಮಾಡಿದ್ದು ಅದು ನಾವು ಸಂಭ್ರಮಿಸುವಂಥ ವಿಚಾರ. ಸಮುದ್ರ ಸಸ್ಯಾಹಾರಿ ರೆಸ್ಟೋರೆಂಟ್ ಕುದುರೆಬೊಟ್ಟು ಕಲ್ಲಡ್ಕದ ನಿಲೆಟ್ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿಗೆ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೋಡ್ದು 3ನೇ ವರ್ಷದ ಸೇವೆ ಆಟ ಗುರುವಾರ ನಡೆತಂಡ. ಸೇವಾ ಕರ್ತುಲೆನ ಯಕ್ಷಗಾನ ಮಿತ್ತದ ಅಭಿಮಾನೋರ್ದವರ ಭಕ್ತಿಯರು ತಂಕ್ಲೆನ ಇಷ್ಟಾರ್ಥ ಸಿದ್ಧಿಗೆ ಪರಕೆ ಪಂಡದ ಇಂಚ ಕಾಣಿಕದ ಕ್ಷೇತ್ರಲಿನ ಆಟದ ಮೇಳಲೆಡ್ದು ಸೇವೆ ಆಟಲೆ ನಡಪ ಒಂದು ಕಲೆ ಸಂಸ್ಕೃತಿನ ಉರಿಪ ಒಂದು ಬೈದೆರ. ಬಂಟ್ವಾಳ ತಾಲೂಕು ಕಲ್ಲಡ್ಕ ಕುದುರೆಬೊಟ್ಟುದ ಸಮುದ್ರ ಸಸ್ಯಾಹಾರಿ ರೆಸ್ಟೋರೆಂಟ್ದ ನಿಲೆಟ್ 3ನೇ ವರ್ಷದ ಸೇವೆ ಆಟ ಗುರುವಾರ ನಡೆತಂಡ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳದ ಈ ಕಾರ್ಯಕ್ರಮಟ್ಟು ದುಂಬತ್ತ ಭಜನಾ ಸಂಕೀರ್ತನೆ ಐಡ್ದು ಬೊಕ್ಕ ಚೌಕಿ ಪೂಜೆ ಕರೆತದ ಶ್ರೀದೇವಿ ಮಹಾತ್ಮೆ ಆಟ ಶುರುವಾಂಡ. ಸಮುದ್ರ ಸಸ್ಯಾಹಾರಿ ರೆಸ್ಟೋರೆಂಟ್ ಕುದುರೆಬೊಟ್ಟು ಕಲ್ಲಡ್ಕದ ಡಾಕ್ಟರ್ ಪ್ರಮೋದ್ ಶೆಟ್ಟಿ ಕಕ್ಕೆಮಜಲ್, ಪ್ರವೀಣ್ ಶೆಟ್ಟಿ ಕೊಡೆಲ್ಗುತ್ತು, ಕರುಣಾಕರ ಶೆಟ್ಟಿ ಕಕ್ಕೆಮಜಲ್ ಇಂಚ ಆಡಳಿತ ಮಂಡಲದಕ್ಲು ಬೊಕ್ಕ ಕೆಲಸದಕ್ಲು ಊರ್ದ ಸುತ್ತಮುತ್ತದ ಆಟದ ಅಭಿಮಾನುಲು ಕಟೀಲ್ ಕ್ಷೇತ್ರದ ಭಕ್ತಿಯರು ಮೇಳದ ದೇವ್ಯರ್ನ ಪ್ರಸಾದದೆತ್ತೊಂದು ಆಟ ತುಯ್ಯರು. ಕಿನ್ನಿಗೋಳಿ ಕೈತಾಲ್ದ 7 ಆದಿ ಜಾರಂದಯ ಬಂಟ ದೈವಸ್ಥಾನದ ವರ್ಷದ ನೇಮ ಗುರುವಾರ ನಡೆತಂಡ. ರಾತ್ರಿ ಗಗ್ಗರದಿಚ್ಚಡ್ ನೇಮ ಶುರುವಾದ ಪುಲ್ಯಕಾಂಡೆ ಬಂಡಿ ಬಲಿ ನೇಮದ ಒಟ್ಟುಗು ಅಕ್ಕೇರಿಯಾಂಡ್. ಕುಡ್ಲ ತಾಲೂಕು ಕಿನ್ನಿಗೋಳಿ ಕೈತಾಲ್ದ 7 ಆದಿ ಜಾರಂದಯ ಬಂಟ ದೈವಸ್ಥಾನದ ವರ್ಷದ ನೇಮ ಬುಧಾರ ಬಯ್ಯಗ ಬಂಡಾರ ಬತ್ತದ ಗುರುವಾರ ರಾತ್ರಿ ನಡೆತಂಡ. ಗಗ್ಗರ ದಿಚ್ಚಡ ಜಾರಂದಯ ಬಂಟ ದೈವಲೆನ ನೇಮ ಶುರುವಾದ ನಡುರಾತ್ರೆ ದೈವಲೆನ ಪೂಜಾರಿ ದರ್ಶನ ಪುಲ್ಯಕಾಂಡೆ ಬಂಡಿ ನೇಮ ಬಿಡಿಮರ್ದ ಪ್ರದರ್ಶನದ ಒಟ್ಟಿಗೆ ವರ್ಷದ ನೇಮ ಅಕ್ಕೇರಿಯಾಂಡ್. 7 ಆದಿ ಜಾರಂದಯ ಬಂಟ ದೈವಸ್ಥಾನದ ಆಡಳಿತ ಮೊಕ್ತೇಸರರು ಸೀತಾರಾಮ ಎಂ ಶೆಟ್ಟಿ ತಾವಡೆ ಬಾಳಿಕೆ, ಕ್ಷೇತ್ರದ ಹಸ್ರಣ್ಯರು ಗಣೇಶ್ ಭಟ್ ಗುತ್ತಿನಾರು ಬಾಲಕೃಷ್ಣ ಶೆಟ್ಟಿ ಅಂಗಡಿ ಗುತ್ತು ಈ ಪೊರ್ತುಡಿತ್ತರ. ತಾವಡೆ ಸಂಸಾರ, ಅಂಗಡಿ ಗುತ್ತು ಸಂಸಾರ, ಬಂಗೆಡ ಬಾಬಾ ಸಂಸಾರ, ಕೊಂಜಲ ಗುತ್ತು ಸಂಸಾರ, ಬಂಡಸಾಲೆ ಸಂಸಾರ, ಪೂವನ ಸಂಸಾರ, ಪೂವಪ್ಪ ಮೂಲ್ಯ, ದಂಬೆದಡಿ ಸಂಸಾರ, ಪಾದೆಮನೆ ಸಂಸಾರ, ಉಜ್ಜು ಪೂಜಾರಿ ಸಂಸಾರ 7 ಶುಂಠಿಪಾಡಿ ಗ್ರಾಮದಕ್ಲು ಊರು ಪರ ಊರ್ಲಿನ ಭಕ್ತಿಯರು ನೇಮ ತೊದ್ದು ಬೂಲ್ಯದ ತುಂಡೆರ.
ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನಾನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು